ಏರ್ ಪೂರ ಫಸ್ಟ್ ಟೈಮ್ ತೊಗೊಂದುಲಾರ ಲೈಕ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ ಇಂಚಲ್ಲರ ಎನ್ನ ಮೋಕೆದ ಕುಟುಂಬದ ಕಲೆ ಇನ್ನು ಎಂಕಲ ಎನ್ನ ಮಾಮಿನಿಲ್ಲ ಬೈದೆ ಮಸ್ತ್ ದಿನ ಕಾರ್ ಬಿಡ್ಲ ಆಯ್ತು ತುಲೈ ಪೋಂಡೈತೆ ಸರಿ ಕೊರ್ಪೈತೆ ಮಾಮ ಬಲೆ ಪೊಲೆ ಬಲ್ಪಿ ಟೂ ಮ್ಯಾಂಗೋ ಅಂಚಿ ಉಂಟು ಓಲಂಡ ಐಟ್ ಪೂರ ದೆಪ್ಪೆರಜ್ಜಿ ತುಕೆ ಮಂಜಿ ಡ್ಯಾನ್ಸ್ ಮನ್ಪಿ ಶೋಕ ಡ್ಯಾನ್ಸ್ ಮನ್ಪಿಗೆ ತುಕ ಕಾರ್ ಬಿಡ್ಲ ಇರ ಶೋಕ್ ಮಂತ್ ಬಿಡ್ಲ ಅಂಚೆ ಅಂಚಿ ತಿರ್ಗಲ್ಲ ಡಕ್ಕ ಪುರ ನೂಕುತ್ ಪಡ್ದೀನಿ ನೀರು ಇಜ್ಜಿ ಹಾಳಾತು ಕರೆಂಟ್ ಇಜ್ಜಿ ಇಂಕ ಬಾಲೈನಿ ಒಂಚೂರು 7 ಇಯರ್ಸ್ ಆಯ್ ಬೊಕ್ಕ ಆತೀನಿ ಅಂಚಾದಿಂಬೇಗ ಐ ಆಫ್ ದಿ ಫ್ಯಾಮಿಲಿ ಆತೆ ಅಜ್ಜ ಅಜ್ಜಿ ಪನ್ನ ಲೆಕ್ಕೊಲ್ಲೇರು ಆಯ್ ಪನ್ನನೆ ಕಾರ್ ಬರತ್ತಂಡು ಮೂಲಾತೆ ಮಣಿಪಾಲಡ್ಲಾತೆ ಒಂಜಿ ಒಂಜಿ ವಸ್ತು ದಿಪ್ಪುಜೆ ಪೂರ ಹಾಳು ಮನ್ಪುನೊಂಜಿ ಬುಂಡ ಓವೆಲ್ಲ ದಿಪ್ಪುಜೆ ತುಲಗೆ ಒಂದುಲಾತೆ ಅಂಚಿ ಇಂಚಿ ಮಂತದ ಅವ್ಲು ನಲ್ತದ ಮೂಲು ನಲ್ತದ ದಾದ ಮನ್ಪೆ ಅಂದಿಜ್ಜಿ ಮಂಗನೆಕ್ಕ ಮಂತೊಂದಿಪ್ಪೆ ಸಾಕಪ್ಪುಂಡು ಆಯ್ನ ತೂವೊನ್ರೆ ಅಜ್ಜಗೆ ಒಂಜಿ ಎನರ್ಜಿ ಇಪ್ಪುಂಡು ಅಂದ ಆಯ್ನ ತೂವೊನ್ರೆ ಇಂಕ್ಲೆ ಪೂರ ಸಾಕಪ್ಪಿನಿ ಅರೊಜ್ ಜಡ್ಡೆ ಗೊಬ್ಬಾವೆರ್ ಮೇರೆನ ಮಾಮಿಡ್ಲ ಅಮ್ಮ ಅಂದೇ ಪನೋಲಿ ತುಲೆಗಿತ್ತೆ ಇಂಕಲ್ ಪೋಪ ಬಂದು ಇಂಕ್ಲೆಗ್ ಬಸಳೆ ಕಟ್ ಮಂತೊಂದುಲ್ಲೇರು ಐಕೆ ಬೇರೆ ಏಪಲ ಟೀಸ್ ಮನ್ಪುನು ಈ ಅಮ್ಮನೆಲ್ಲ ದಾಲಕನ ಪೂಜಾ ಎನ್ನ ಇಲ್ಲಾಗ ಪೋಂಡ ಸರಿ ಪತೊಂಬರ್ಪ ಅಂದಲ್ಲ ಆರ್ನ ಇಲ್ಲಾಗ ಪೋಂಡ ಇಂಕ್ ದಾದ ಉಂಡು ಆಯ್ನ ಪೂರ ಪ್ಯಾಕ್ ಮಂತ್ ಕೊರೋಡು ಇಲ್ಲ ಬತ್ತಿ ಬೊಕ್ಕ ಒಂಜಿ ಇಂಕ 4 ದಿನ ರೆಸ್ಟೇ ದಾದ ಉಂಡು ಅಂದು ಕೊರೊಂದೇ ಇಪ್ಪುನು ಅರೆಗೆ ಪೊಣ್ಜೋಕುಲು ಪಂಡಲ ಮಸ್ತ್ ಇಷ್ಟ ಅಲ್ಲ ಅರೆಗೆ ಮೂಜಿ ಆಣ್ ಜೋಕುಲು ಅಂಚಾದ ಪೊಣ್ಜೋಕುಲು ಪಂಡ ಮಸ್ತ್ ಇಷ್ಟ ಕೆಲವರು ಮೇರೆಗೆ ಜಲಸಲ್ಲ ಪೊಂಡು ನನ್ನ ಮಾಮಿ ಎಂಕ್ಲೆಟ್ ಜಾಸ್ತಿ ನಿಕ್ಲೇನೆ ಮಸ್ತ್ ಇಷ್ಟ ಮನ್ಪೇರು ಅಂಚೆ ಇಂಚೆ ದದಾಡ ಪಲೋದಿಪ್ಪೇರು ಅಂಚನೆ ಮನ್ಪೇರ್ಲಾರ ಎಂಕ್ಲೆಗೆ ಒಂಚೂರು ಜಾಸ್ತಿಯೇ ಕೊರ್ಪಿನಿ ದಾದ ಬೇಲೆ ಕೊರ್ಪಜೀರು ಅರೇ ಮತ್ತೊಂದಿಪ್ಪೇರು ಅರ್ನ ಅಟ್ಟಿಲ್ಲತ್ತೆ ಭಾರಿ ಟೇಸ್ಟ್ ಹೆಂಗೆ ಖುಷಿ ಆಪಿನಿ
ಇನ್ನೊಂಚೂರು ವೆಜ್ ದೂರ ಇತ್ತೆ ದುಂಬು ತಿನ್ಪಿನೈಟ್ ಅನ್ನ ವೆಜ್ದ ಅಡುಗೆ ಪೂರ ತಿಂದಿವಾಗ ಖುಷಿ ಆಪಿನ ಕೆಲವರು ಎನ್ನು ಕಲ್ತು ನೋಡು ಬಂದು ಆಲ್ಮೋಸ್ಟ್ ಕಲ್ತೊಂದೆ ಇಂಚ ಬರ್ನ ಏ ಪೊಕ್ರಿ ದಾದ ಮನ್ಪುನೋದು ಪೋಯಪ್ಪ ಮುಳೆಪ್ಪರ ಕುಲೋರ ಅಜ್ಜ ದೊಡ್ಡನೊಟ್ಟಿಗೆ ಹಾಂ ಮಗ ರಾತ್ರಿ ಮಮ್ಮ ಬಡ್ಪಂದ ಏರ್ ಬಲ್ತಂಬರ್ಪೇನಿ ಇಡೋಣಪ್ಪ ಅವ ಯಾರು ನನ್ನ ಫ್ರೆಂಡಾ ಕವಾನನಾ ಕವಾನ ನನಗೆ ಇಷ್ಟ ಆಯ್ತಾ ಟೇಸ್ಟ್ ಇದೆಯಾ ಹೌದಾ ಚಿಕನ್ ಬಿರಿಯಾನಿ ಎಷ್ಟು ತಿಂದೆ ನೀನು ತುಂಬ ತಿಂದೆಯಾ ಏ ಪೋಕ್ರಿ ಆ ಕಡೆ ಪತ್ತೇರಿಲ್ಲ ಒಂದು ಕಿಶಿ ಕರ್ಲಾಗಿತ್ತು ವಾ ಏತಡೆ ಕಿಶಿ ಕರಿ ಒಂಜಿ ಹಗ್ಗಿ ಮನ್ಪಿ ಹಗ್ಗಿ ಏ ಪೋಕ್ರಿ ಹಗ್ಗಿ ಮನ್ బాబు టేస్ట్ అండి డాన్స్ పంపి దాదా డాన్స్ పంపి ಶೋಕಟ್ ಡ್ಯಾನ್ಸ್ ಮಾಡ್ಕೊಡು ವಾವ್ ವಾವ್ ಅಂಡ ಫ್ರೆಂಡ್ ವೇದರ್ ಏನಪ್ಪು ಡಟ್ಟಿ ಡಟ್ಟಿ ಡಾಗಿ ನೀರು ಡಟ್ಟಿ ಅತ್ತಾಯ್ಕ ಇದಕ್ಕೆ ಡಟ್ಟಿ ಇಷ್ಟ ಪಿನ್ ಓಲ್ ಬತ್ತನ್ ತುಲೆ ಫೈಟಿಂಗ್ ಡಾಗಿ ಫೈಟಿಂಗ್ ಹ್ಞೂ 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 ಹಾಂ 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 ಓಕೆ